ಗುಜ್ಜಿ ಪಾಡೊಂದು ಬನ್ನಗ ಯಥೇಚ್ಛ ಮೀನು ಉಪ್ಪುಂಡು. ಗಾಡಿಲು ಏತ್ ಬರ್ಪುಂಡು, ಏತ್ ಜನ ಉಲ್ಲೆರ್, ಆಚೆನೆ ತೂದು ಉಲಾಯ್ಡ್ ಒಂಜಿ ಬಲೆ ಪಾಡ್ದು ಮೀನು ನಾಚೆನ್ ಖಾಲಿ ಮಲ್ತದು ಅವೇನು ಪೊಂಜೆವಿನಕುಲು ತುಂಬುದು ಲಾರಿಗೆ ಪಾಡ್ದು ಅಲ್ತದ್ದು ಪೋವೊಂದಿತ್ತುಂಡು. ಐಟ್ ಬಕ್ಕಲ ಒರಿನಂದನ ಮನದಾನಿಗ್ಲ ಮನದಾನಿಗ್ಲ ಮೀನು ಹಾಳಾಚಿನಲ್ಲ ಉಪ್ಪುಂಡು, ಬೊಕ್ಕ ಪಿದೈಲ ಪೋದುಪ್ಪುಂಡು ಮೀನು. ಅವು ಎಂಕ್ಲಾದ ಜೋಕ್ಲಾಟಿಗಾರ ಪನ್ಲೆಕ್ಕನೆ ಕಾರ್ದ ಗಂಟು ಮುಟ್ಟ ಮೀನ್ ತಾರುಂಡು, ಕೆಸರು ತಾರು ಲೆಕ್ಕನೆ. ಅಡೆ ಲಕಣ ನನ್ನ ಪೀದ ಹಿಡಿಲ್ಲ ಬಲೆತ ಮೀನು ಆತ ಮೀನು ಇತ್ತುಂಡು. ಎರೆಗ್ ಬತ್ತಿನಂದಾಂಡಲ ಅಕಲಿಗೆ ಧರ್ಮಗ್ ಮೀನು ಪತಂಪೋರೆ ಬೋರ್ಚಿನಾತ ಮೀನು ಇತ್ತು ಅಂಚ ಸ್ವಸ್ಥೊಡು ಚಿಕ್ಕೊಂತುಂಡು. ಐಸ್ ಇಜ್ಜಿ, ಇಂಚಿಡು ಉಪ್ಪುಲಜ್ಜಿ. ಉಪ್ಪು ಪಾಡ್ದು ಬಕ್ಕ ಚಪ್ಪೆನೆ ಕುಡ್ತೊಂದಿತ್ತೇರು. ಕುಡ್ತದು ಬಕ್ಕ ಅವೇನು ಗೊಬ್ಬರ ಕೊರ್ಪಿನಂಚಿನ ಇಜ್ಜಿನ ನಡ ಎಣ್ಣೆಗೆ ಎಪ್ಪುನಂಚಿನ ಗುರಿಕ್ ಪಾಡ್ದು ಅದಾಗ ನಾಲಾಣೆ 50 ಪೈಸೆ ಕೊರೊಂದಾಂಡ ಒಂಜಿ ಬುಟ್ಟಿ ಕೊನೋದು ನಮಕೋದು ಗುರಿಕ್ ಪಾಡೋಡು. ಐಟ್ ಎಣ್ಣೆಗೆ ತೊಂತೇರು ಬೂತಾಯಿಡ್. ಅಂದ್ ಅಂದ್. ಒಂಜಿ ಮೂಜಿ ದಿನ ಪೋಂಡುಂದಾಂಡ ಅವು ಎಣ್ಣೆಗೆ ಬರ್ಪುಂಡು. ಐಟ್ ಎಣ್ಣೆ ಬತ್ತಿನ ಬಕ್ಕ ಐಟ್ಗೆ ಎಪ್ಪುಂಡು. ಬೊಲಕ್. ಅಂದ್ ಬೊಲಕ್. ಬಕ್ಕ ದುಂಬುದ ಮೀನ್ದ ಬಾಕ್ಸ್ಲ ಅವೆನೊಂಚೂರು ಪನೊಡಾಪುಂಡು. ಪನ್ಲೆ. ಮಡಲ್ದ ಮಡಲ್ಡ್ ಕಟ್ಟದು ಮಡಲ್ಡ್ ನುಂಗಾಯಿನೇನು ಚಪ್ಪೆ ನುಂಗಾಯಿನೇನು ಬಾಕ್ಸ್ ಮಲ್ತದು. ತೊಟ್ಟೆ. ಅಂದ್ ಐಟ್ ತಿಗುತ್ತೆ ತಿಗುತ್ತೆ ಬೂತಾಯಿ, ತುಗಿತ ಬಂಗುಡೆ, ಅಂಚೆನೆ ಬೊಕ್ಕ ಅರ್ಧ ತಿಗುಪುನ ಉಂದು ಪೂರ ಮಲ್ತದು ಆ ಬಾಕ್ಸ್ ಮಡಲ್ ದಿಟ್ಟು ಮಲ್ತೊಂತು. ತದನಂತರ ದಿಟ್ಟು ಅವೇನು ನಮ್ಮ ರಟ್ಟದ ಬತ್ತುಂಡು. ಇಂಚ ರೀತಿ ಪೋದು ಬಾಕ್ಸ್ ಬೊಕ್ಕ ವ್ಯತ್ಯಾಸ ಉಂಡು. ಅಂದ್ ಅಂದ್. ಅಂಚ ತೊಟ್ಟೆ ಐಟ್ ಬೊಕ್ಕ ಗೋಣಿ ಅಂಡು ಪಾರ್ಸಲ್ದ ಬೇತೆ ಬೇತೆ ರೀತಿ ಬತ್ತುಂಡು. ಅಂದ್. ಅಪಗ ತುಲೆ ಅಪಗದ ಬಂಗದ ಕಾಲ ಎಂಚಿನ ಅಂದ್ ಕೇಂಡ ಆನಿದ ಮೀನ ಬೋಂಟೆಡ್ ತಿಕ್ಕಿನಂಚಿನ ಮೀನನ್ನು ಮನದಾನಿ ದೀಪಿನಂಚಿನ ವ್ಯವಸ್ಥೆ ಇಚ್ಚಿ ಆನಿ ಪೋಯಿ ಬೊಕ್ಕ ಉಪ್ಪು- ಮನದಾನಿ ಉಪ್ಪು ಪಾಡೊಂದು ಅವೆ ಉಪ್ಪು ಉಪ್ಪು ಪಾಡ್ದು ಪಾಡ್ದು ದೀವೊಂದಿತ್ತೆರ್. ದೀವೊಂದಿತ್ತೆರ್. ಟೈಟ್ ಉಪ್ಪು ಒಂದು ಬಂದು ಒಂಜಿ ಇತ್ತುಂಡು. ಆಂಡ ಇನಿ ಅಂಚತ್ ಇನಿ ದಿಂಜ ಮೀನು ಬರ್ಪಿನಂಚಿನ ಪೊರ್ತುಡು ಅವೇನು ಲೋಡ್ ಗಟ್ಲೆ ಮೀನು ಕೊಣುದು ಆ ಫ್ರೀಜರ್ಡ್ ದೀದ್ ಆ ಅಕ್ಲು ಅವೇನು ಬೊಕ್ಕ ಮೀನು ದಾಂತಿನ ಕಾಲುಗು ಕಂತದ ಕೊರ್ಪಿನಂಚಿನ ವ್ಯವಸ್ಥೆ ಇನಿ ಉಂಡು. ಅಂಚಾದ್ ಆ ಇನಿತ್ತ ವ್ಯವಸ್ಥೆ ಒಂಜಿ ರೀತಿ ಎಡ್ಡೆ ವ್ಯವಸ್ಥೆ ದೇವನಗ ಎಡ್ಡೆ ವ್ಯವಸ್ಥೆ. ಆಂಡ ಪಾಪದ ಕಲೆಗೆ ಬಡಪತ್ತದ ಜನಕುಲೆಗ್ ದುಮ್ಮುದ ಲೆಕ್ಕ ರಂಪೊಡಿ ಒಯ್ತದ ಬದುಕೊಂದಿತ್ತಿನಂಚಿನ ಸುಖ ಇನಿ ಇಜ್ಜಿ. ಇಜ್ಜಿ. ಅತೆ. ಅಂದ. ದುಂಬು ತಿಕ್ಕತಿನಂಚಿನ ಖುಷಿ, ದುಂಬು ಇತ್ತಿನಂಚಿನ ಕಡ್ಲ ಬರಿಟಿತ್ತಿನಂಚಿನ ಬಡವು ಇನಿ ಇಜ್ಜಿ. ಬೊಕ್ಕ ಕಡ್ಲ ಬರಿಟಿತ್ತಿನಂಚಿನ ದುಂಬಿತ್ತಿನಂಚಿನ ಒಗ್ಗಟ್ಟು, ಆ ಸಮೂಹ ಮೀನುಗಾರಿಕೆ ಇತ್ತಿನಂಚಿನ ಒಗ್ಗಟ್ಟು ಇನಿ ಇಜ್ಜಿ. ಸಿರಿ ಒಂಜಿ ವರ ಕೊರಿಯಲ್ಗೆ ಪಡ್ಡಾಯ್ದಕ್ಲೆ ನಿಕುಲು ಪುಂಡಿನುಪ್ಪುಗು ಕಕ್ಕೆದಲಕ್ಕೆ ಇಪ್ಪುಲೆ. ಒಂಜಿ ಮೀನು ಬೂರುಂಡ ಅಥವಾ ಒವ್ವೇ ಒಂಜಿ ವಸ್ತು ಇತ್ತುಂಡ ಅಕುಲು ಮಾತಿರುಂಡ ಲೆತ್ತದ ಪಟ್ಟುನಂಚಿನ ಒಂಜಿ ಕ್ರಮ ಇತ್ತು. ಐತ ಒಟ್ಟುಲ ಇಂಕ ವಿಶೇಷವಾದ ಒಂದಿನ ಆ ಸಮುದಾಯಡು ಒಂಜಿ ನಟ್ಟಾವು ಬಂದ್ಬಿಡ ಒಂಜಿ ಪದ್ಧತಿ ಇತ್ತು. ಶೋಭೇಂದ್ರರಿಗೆ ಗೊತ್ತುಂಡ? ಗೊತ್ತು. ಐಕತ್ರನೇ ಒಂಜಿ ಪಾಲ್ ದೀಪೆರ್. ಆ ನಟ್ಟಾವುದ ಪಾಲನು ಏರ್ ಅಶಕ್ತಿಯರ್ ಉಲ್ಲೇರು, ಏರ್ನ ಇಲ್ಲಡ್ ಒಂಜಿ ಪೊಂಜೆ ಉಂಡು, ಕಣ್ಣನೆ ತೀರ್ಪೋತುಂಡು, ಬೆನ್ಪಿನಕುಲು ಇಜ್ಜಿ, ಅಥವಾ ಒಂಜಿ ಪ್ರಾಯದ ಪೊಂಜೆ ಉಂಡು, ಅರೆಗೆ ಎಲ್ಲ ಬೆಂದು ಕಂತು ಪಾಡ್ನಕುಲು ಇಜ್ಜಿ ಬನ್ಪಿನಕಲೆಗ್ ಒಂಜಿ ಪಾಲು ಮೀನು ಕೊನದ ಅಕಲ್ನ ಇಲ್ಲದ ಜಾಡು ದೀಪಿನ. ಛೇ, ಇಂಚಿನ ಒಂಜಿ ಅದ್ಭುತ ಒಂಜಿ ಪರಿಕಲ್ಪನೆ. ನೀಕ್ಲ ಅವೇನು ಪಾಲನೆ ಮಲ್ತೊಂದುಲ್ಲೆರ್. ಸ್ಪೆಷಲಿ ಎರ್ಮಲ್ ದಕಲ್ ಐಕತ್ರನೇ ಒಂಜಿ ಪಾಲ್ ದೀತೆರ್. ಏರಾಂಡಲ ಅಶಕ್ತಿಯರ್ ಬಾರಿ ಪನ್ಲೆಕ್ಕನೆ ಅಕಲೆಗೆ ಕೊರ್ಪಿನ್. ಅಕಲೆ ಕಾಸ್ಗೆ ತುನುಜ್ಜೆರ್. ಅಕಲೆ ಒಂಜಿ ವೇಳೆ ಅಕಲೆಗೆ ಹೆಚ್ಚಾಂಡ ಅವೇನು ಮಾಡುದು ಜೀವನ ಮಲ್ಪುನ ಜೀವನ ಮಲ್ಪುನ ಎಲ್ಯ ಒಂಜಿ ಮಲ್ಪುನ ವ್ಯವಸ್ಥೆ. ಪದ್ಧತಿಲ ಉಂಡು. ಐಕ್ ನಟ್ಟಾವು ಒಂದು ಪನ್ಪೆರ್ ಐಕ್. ಹಾ ಹಾ ನಟ್ಟವು ಒಂದು ಬಂದು ಛೇ. ಆ ರೀತಿದ ಉಂದುತ್ತುಂಡು. ಬೊಕ್ಕ ಏರೆಲ್ಲ ಪಿರ ಕಡಪುಡ್ದಿನ ದುಂಬು ತಕ್ಲಿಜ್ಜಿ. ಇತ್ತೆ ಮಾತ್ರ ಎಂಕ್ರಿಲ್ಲ ಪೋಂಡುಂದಾಂಡ ಕಾಸು ಕೊಡ್ದೆ ಮೀನ್ ಗೆತ ಮೀನ್ ಅವು ಸರಿ ಲಾಪುಜಿ. ದೇಪಣ್ಣ ಖರ್ಚು ಉಂಡು, ಅಕಲ್ನಗೆಲ್ಲ ಮೀನ್ಲ ಕಡಿಮೆ ತಿಕ್ಕೊಂಡು. ಅಂಚಾದ್ ನಂಕ್ ಅಕಲ್ನ ಪೊಕ್ಕಡೆ ಕೊರ್ಪಿನ ಮೀನ್ ನಂಗೆ ಬೊಡ್ಚಿ. ಶೋಭೇಂದ್ರ, ಇತ್ತೆ ಕಡಲ್ದ ಸಂಪಾದನೆ ಆ ದುಂಬುಗುಲ ಇನಿಕ್ಕಲ ವ್ಯತ್ಯಾಸ ಇಂಚ? ಇತ್ತೆ ಇನಿ ಬೋಟುಡು ಪೋಪೇರತ್ತೆ. ದುಂಬು ರಂಪೊಡಿಡ್ ಸಂಪಾದನೆ ಉಂಟು, ಇನಿ ಬೋಟುಡು ಸಂಪಾದನೆ ಒಂದು ಇತ್ತಂದು. ದುಂಬುಗುಲ ಇನಿಕ್ಕಲ ವ್ಯತ್ಯಾಸ ಇಂಚ? ದುಂಬುದ ಕಾಲದ ಸಂಪಾದನೆ ಎಡ್ಡೇನ, ಇನಿತ್ತ ಎಡ್ಡೇನ? ದುಂಬುದ ಕಾಲದ ಸಂಪಾದನೆ ಭಾರಿ ಎಡ್ಡೆ. ಆ ರೀತಿದ ಒಂಜಿ ಅವು ಸ್ವರ್ಣ ಯುಗ ಅಂತ ಪಂಡಂದಂಡಲ್ ತಪ್ಪ ಒಂದು. ಆ ರೀತಿಡ್ ಫ್ರೆಶ್ ಮೀನುಲು ಚಿಕ್ಕೊಂದುಂಡು. ಐಟ್ ದಾಲ ಉಂದು ಇಜ್ಜಿ. ಇತ್ತೆ ಐಟ್ ಆಯಿಲ್ ದೊಪ್ಪಡು ಕೂಡ ಕೆಮಿಕಲ್ ಫ್ಯಾಕ್ಟ್ರಿ ದಕ್ಲು ಬುಡಿ ನೊಪ್ಪಡು ಮಾಲಿನ್ಯ ಒಂದು ಪೂರ ಕಡಲಿಗೆ ಸೇರುಂಡು. ಒಂಜಿನೆ ಐಟ್ ಬಕ್ಕ ಬುಲ್ಟ್ರಾಲ್ ಇತ್ತೆ ಪನ್ಲೆಕ್ಕನೆ ಬುಲ್ಟ್ರಾಲ್ ಪ್ರಾಬ್ಲಮ್ಸ್ ಉಂಡು ಮಸ್ತ್. ಐಟ್ ಇತ್ತಿನ ವೇಸ್ಟೇಜ್ ಆಪಿನ, ಐಟ್ ಮಾಲಿನ್ಯ ಆಪಿನ ಉಂದೆಟ್ಟು ಹತ್ರ ಫ್ಯಾಕ್ಟ್ರಿ ದಕ್ಲಿಗೆ ಎಪ್ಪುನಂಚ ಐಟು ಕೂಡ ಮಾಲಿನ್ಯ ಆಪಿನ ಈ ಪೂರ ಅವ್ಯವಸ್ಥೆ ಆತಂಡ. ಐಕ್ಲ ಬಕ್ಕ 12 ನಾಟಿಕಲ್ ಮೈಲ್ಡ್ ಪರ್ಸಿನ್ ದಕಲೆಗ್ ಐಟ್ ಬಕ್ಕ ಬರ್ತಾರೆ. ಡೀಪ್ ದಕಲೆ 22 24 ನಾಟಿಕಲ್ ಮೈಲ್ ಪಡ್ಡೆ ಐಟ್ ಪೋರೆ. ಇತ್ತೆ ಅವೇನು ಪೂರ ದರ್ತದ ಬರೀತ ಫಿಶಿಂಗ್ ಮಲ್ತೊಂದುಲ್ಲೆರ್. ತುಳುನಾಡು ಕಂಟ್ರೋಲ್ ಇಜ್ಜಿ ಐಕ್. ಕಂಟ್ರೋಲ್ ಇಜ್ಜಿ. ಸ್ವಲ್ಪ 5% ಜನಕುಲು ಕರಾವಳಿದಕಲು ಈ ಸಾಂಪ್ರದಾಯಿಕ ಮೀನುಗಾರಿಕೆನೆ ಮಲ್ಪುನಕಲು 5% ಜನ ಪತಿಯರುಂದಾಂಡ ಅಕಲ್ ಮೆಕನೈಸ್ಡ್ ಉಲ್ಲೇರು ಒಂದು ಟೋಟಲ್ ಬೆನ್ಪಿನಕಲ್ ಪನ್ಪಿ ಇತ್ತೆ ಅಕಲ್ ಏನ ಪನ್ಪೇರು ಪನ್ನಾಗ ಅವಳು ಪಿದದಕಲ್ ಬತ್ತದ ಐಟುತ್ತೆ ಬೋಟುಡು ಕೆಲಸ ಮಲ್ಪುನಕಲ್ ಆದುತ್ತೆ. ಅಂಚಾದ ಮೂಲ ಸಾಂಪ್ರದಾಯಿಕ ಮೀನುಗಾರಿಕೆಗೆ ನೆಟ್ಟುಡು ಹತ್ರ ಹಿನ್ನಡೆ ಹಾಕೊಂಡು ಅಕಲ್ ಕಾಂಡೆಲಕ್ಕದ ಅವ್ರು ಪಡ್ಡಾಯ ಪೋನಾಗ ಮೊಕ್ಕಲು ಮೀನು ಪತ್ತದ ಅವೇನು ಶಬ್ದ ಮಲ್ತದ್ದು ಮಾಲಿನ್ಯ ಮಲ್ತದ್ದು ಮೊಕ್ಕಲಿಗೆ ಮೀನು ತಿಕ್ಕು ನೈಟೆ ಮಸ್ತ್ ತಿಕ್ಕು ನೈಟೆ ಒಂತೆ ತಿಕ್ಕೊಂದು ಜೀವನ ಮಲ್ಪುನಂಚಿನ ಪರಿಸ್ಥಿತಿ ಇತ್ತೆ ಎದುರಾಗ್ತದೆ. ಅಂದ್ ಇತ್ತೆ ತುಲೆ ಡಾಕ್ಟ್ರೆ ನಂಗೆ ಮಾತೆರೆಲ್ಲ ತೆರಿದಿನ ಮೊಗವೀರ ಜನಾಂಗದಕುಲು ಆ ದುಂಬುದ ಹಿರಿಯರು ಮೂಲು ಒಂತೆ ಶಿಕ್ಷಣ ತಿಕಿಸಾತ್ಗ್ ಅಕುಲು ಅನುಕೂಲ ಆಯಿನಿ ಯಪ್ಪ ಅಂದ್ಕೇಂಡ ಪರವರು ಪೋಯರು. ಬೊಂಬಾಯಿದ ಚರಿತ್ರೆಯನ್ನು ತುಣುಂದಾಂಡ ಸುರೂಟ್ಟು ಬೊಂಬಾಯಿಗೆ ಪೋದು ಆ ಬೊಂಬಾಯಿಡ್ ಬೆಂದದು ಆ ಊರುಗು ಕಡಪುಟ್ರೆ ಪತ್ತದಿನಿ ಸುರು ಆ ಮೊಗವೀರ ಜನಾಂಗದಕುಲು ಐಡ್ದು ಬೊಕ್ಕ ಮಾತ ಜನಾಂಗದಕುಲು ಪೋಯಿನಿ ಹೆಚ್ಚಿನ ಅದು ನಂಗೆ ದುಂಬುಡ್ದು ಬೊಂಬಾಯಿದ ಕಳ್ಳ ಕೇಂದ್ರಂದಾಂಡ ಆ ನಮ್ಮ ಊರ್ದ ಮೊಗವೀರ ಜನಾಂಗದ ಕಲ್ನ ಆ ಪುದರ ಕುಲ ಅವ್ರು ಪನ್ಪೇರು ಬೇತೆ ಬೇತೆ ಬೇಲಿಡ ಕುಲ ಅವಳು ಸೇರಿ. ಅದಾಗ ಕರಾವಳಿ ಭಾಗದ ಕಳ್ಳ ನಗತ್ತನ್ ನಗೋಟು ನೌಕೇಡು ಸುರೂಟು ಪೋಯಿನಿ ಅವುಲ ಬಚ್ಚು ಮರಕಾಲೆ ಪನ್ಪಿನಾರ್ನ ಐಟ್ ಮಚ್ಚಿ ಶಿಕಾರಿ ಮಲ್ತು ಬಂದು ಅವಳು ಬಾಂಬೆನ್ ಪತ್ತದು ಅವಳು ಅಕಲ್ಡ ಕಾಂಟ್ಯಾಕ್ಟ್ ಮಲ್ತೇರು ಅಲ್ತಿರ್ದು ಬಕ್ಕ ಮೂಲು ಬತ್ತದು ಅಡೆಗೆ ಕೆಲಸೊಬ್ಬಲು ಜನಲೆ ಪೋಯರು ಬಕ್ಕ ಶೆಟ್ರು ಬಕ್ಕ ಬಿಲ್ಲೋಸ್ ಒಂದು ಮೇಜರ್ ಇತ್ತಿನ ನಮ್ಮ ಜನಾಂಗೋಡು ಎಂಕಲ್ ಅವಳು ಮೀನು ಕೊನೋದು ಕೊರ್ಪಿನಿ ಅವಳು ಅಕಲ್ ತರಕಾರಿ ಅರಿ ಕೊರ್ಪಿನಿ ಮುಂದು ಅಣ್ ಒಂಜಿ ಹೊಂದಾಣಿಕೆದ ಒಂಜಿ ಉಂದೊತ್ತು ಅದಕ್ಕೆ ಕಾಸ್ತ ವ್ಯವಹಾರ ಇಜ್ಜಿ ಮೂಲು ಮೀನು ಕೊರ್ಪಿನಿ ಅಂದ್ ಅಲ್ಲಿ ತೆರೆದು ತರಕಾರಿ ಅರಿ ಕನ್ಪಿನಂಚಿನ ಪದ್ಧತಿ ವರ್ಷಗಳ ಲಾಸ್ಟ್ಗೆಲ್ಲ ಕನ್ಪಿನಕಲು ಉಪ್ಪೇರು. ನೆನೆಪಾಪಿನಿ ಏರ್ಕೇಂಡ ಆ ಎಂಕಲಿಗೆ ಕೇಕೋಗು ಬರೋಂದಿತ್ತಿನ ಒಂಜಿ ಭವನಿ ಮರಕಲ್ದಿಂದು ಐದು ಬೊಕ್ಕ ಒಂಜಿ ಸಾಂತು ಮರಕಲ್ದಿ ಅಕುಲು ಇನಿ ಇನಿತ್ತ ಪೊಂಜೆ ಬೆಲೆಗೆ ಬುಡಿ ಅಂಜೆ ಬೆಲೆಗೆ ಅವೇನು ದೆರ್ಪರೆ ತೀರಂದು ತುಂಬರೆ ತೀರಂದು ದಾಲ ಒಂಜಿ ಅಜಿಪ್ಪ ಎಲ್ಪ ಕೆ ಜಿದಾತ ದುನ್ನದ ಮಲ್ಲ ಪುಡೈನ್ ಆ ತೆರಿಯದೀದು ಮಂಡೇಡು ಪಾಲೆದೀದು ತುಮ್ಮೊಂದು ಅಕುಲು ಒಡೆ ಮುಟ್ಟ ಆ ಮೂಲು ನಮ್ಮ ಗುಡ್ಡೆ ಕೊಪ್ಪಲೊಡ್ದು ಸಾಧಾರಣ ಮೂಡಬಿದ್ರಿ ಕಾರ್ಕಳ ಬಿಜಾರ್ ಬಿಜಾರ್ ಮುಟ್ಟ ತುಮ್ಮೊಂದು ಪೋತೇರು ಮೀಯಾರ್ ಮುಟ್ಟ ಪೋಪೇರು ಕಾರ್ಲ ಕಡತ ಕಾರ್ಲ ಕಡತದ ತುಮ್ಮೊಂದು ಪೋಂದಿತ್ತಿನಂಚಿನ ಕಾಲತ್ತಡು ಕೇಕದ ಇಲ್ಲಾಡು ಕುಲ್ದು ಆ ಮನದಾನಿ ಕುಡಾಂಚಿನಿ ಪೋಪಿನಿ ಬರ್ಪಿನಂಚಿನ ಕಾಲ ಇತ್ತಡು ಪಂಡ ಆನಿದ ಕಾಲೋಡು ಒಂಜಿ ಕಲೇಸನು ದೆಪ್ಪರೆ ಅಕುಲು ಆ ಮೀನ ಬೋಂಟೇಡು ಪತಿನಂಚಿನ ಮೀನುನು ಅಂಜೋ ಪತದು ಕೊರಿನ ಮೀನುನು ಪುಡಾಯಿಡು ಪಾಡೊಂದು ಮುಡಾಯಿ ತುಮ್ಮೊಂದು ಪೋದು ಇಡೀ ವರ್ಷದ ಅರಿ ಬಾರ್ ಅಕುಲು ಮಲ್ತೊಂದಿತ್ತಿನಂಚಿನ ನಮ್ಮ ತೂಣುಂದಾಂಡ ಆನಿದ ಕಾಲಡು ಒಂಜಿ ಜೋಕುಲಿನ್ ತಾಂಕರೆ ಆ ತೆಲಿಕೊರ್ರೆ ಏತ್ ಬಂಗ ಬೈದೇರು ಅತ್ತಡ ಅಪಗ ಅಕುಲು ಮಲ್ತೊಂದಿತ್ತಿನಂಚಿನ ಆ ಬೇಲೆ ಅಕಲೆ ತಿಕ್ಕೊಂದಿತ್ತಿನಂಚಿನ ಆರೋಗ್ಯ ಅಕುಲು ಸಾಧಾರಣ ಸ್ವಲ್ಪ ವರ್ಷ ಬದುಕು ದಿನ ಉಂಡು ಸ್ವಲ್ಪ ವರ್ಷ ಅಕುಲು ಆ ಬರ್ಪಿನ ಬಣ್ಣ ಭಾರಿ ಖುಷಿ ಆ ಸಾಂತು ಮರಕಲ್ದಿ ಮೀನು ಬತ್ತೊಂದು ಬತ್ತೇರು ಅವಳು ಒಂಜಿ ನಾಲೈದು ಪುಚ್ಚೆಲು ಅಲ್ಪ ಬತ್ತಡ ಮೀನು ಬತ್ತನ ಅರ್ಥ ಅಂಚಿತ್ತಿನ ಒಂಜಿ ಖುಷಿ ನನ ತಿಕ್ಕಂದು ಇಲ್ಲಾಡು ಭೂತ ಮಲ್ಪುನಂಚಿನ ಪೊರ್ತುಡು ಇಲ್ಲಾಡ್ದು ರಡ್ಡ್ ಮೂಜಿ ಜವನಿರಲ್ಲಿ ತೊಂಬತ್ತದು ಇಲ್ಲಡೇ ಕುಲುದು ಆ ಕೋರಿದ ಕಜಿಪು ಮಾತ ಮನದಾನಿ ಪತ್ತೊಂದು ಪೋಪಿನಿ ಅವೇನು ಪೂರ ನೆಂಪು ಮಲ್ತನಂದಾಂಡ ಅತರ ಎಂಕುಲು ಪಡ್ಡಾಯಿಪೋದು the ನಮ್ಮ ಧನಂಜಯರಿಂದ ಎನ್ನ ಕ್ಲಾಸ್ಮೇಟ್ ಪ್ರೈಮರಿ ದಾರಿತ್ತೇರು ಅಕಲ್ನ ಇಲ್ಲಾಡು ಬಾಬು ಮರಕಾಲಿಂದ ಆರು ಬಾಬು ಗುರ್ಕಾರೆ ಅಂತ ಅರ್ನ ಅಪ್ಪ ಅವಳು ಪೋದು ಎಂಕುಲು ಒಣಸು ಮಲ್ಪುನು ಆ ಶಾಲೆ ಹಿಡಿದು ಪೋದು ಅವಳು ಮೀನು ದಾಲಜ್ಜಿ ಒಣಸು ಎಂಚಿನ ಕೈಪು ದಾಲ ಇಜ್ಜಿಂದಾಂಡ ನಂಗು ತುಚಿದ ಗಂಜಿ ಉನ್ಪಿನಿ ಆ ಬಂಗುಡೆದ ನುಂಗೇಲ್ ಬಂಗುಡೆ ತುಚಿದ ಆ ಗಂಜಿ ಉನ್ಪಿನಿ. ಒಂಜಿ ಕೋಲಾಯಿ ಒಯ್ಪುನ ಒಂಜಿ ಕ್ರಮ ಇತ್ತು. ಕೋಲಾಯಿ ಒಯ್ಪುನ ಬೂತಾಯಿ ಕೋಲಾಯಿ ಮಣ್ ಒಂದೆಟ್ ಪೊಯ್ಯಡ್ ಗುರಿ ತೋಡ್ದು ಒಂಜಿ ನಾಲ್ ಪಜ್ಜಿ ಕೊತ್ತಲ್ಗೆ ದೀದ್ ಐತ ಮೇಲ್ ಇರ್ನ ಬೂತಾಯ ಬಂಗುಡೆ ದೀದ್ ಐಕ ಅಡಿಕ್ ತೂಪಾಡ್ ತೂಪಾಡ್ ಐತ ಎಣ್ಣೆಡೆ ಕಾಯಿಡು ಐಕ್ ಕೋಲಾಯಿ ಒಯ್ಪು ಐತ ದಾಲಜ್ಜಿ ಐತ ಪೊಡಸು ತನ್ನಾತೆಗೆ ಲಕ್ಕುಂಡು ಅವೇನು ಬಲಕ ಬಲಕ ದೆತ್ತದು ತಿನ್ಪಿನೆತ್ತ ರುಚಿ ಉಂಡತ್ತೆ ಬಂಜರ ತಿಂದು ದಾಲ ಪೂಜೆ ಆಯ್ತು ಆತಲ ಒಂಜಿ ಖುಷಿ. ಈ ಕೃಷಿ ತಕಲೆಗ್ ಹವಾಮಾನ ಇಲಾಖೆದ ಇತ್ತು ಜದಾಗ ಅದಾಗ ಅಕಲೆ ಮಾಹಿತಿಗೆ ತೊಂಚಿನಿ ಪಡ್ಡ ಎಡು ಬತ್ತದ ಮುಖ ಗುಡಿಕರಳ ತಂಡೆಲ ಮಾಹಿತಿಗೆ ತೊಂದು ಕೃಷಿ ಮಲ್ತೊಂದಿತ್ತಿನ ಗಾಲಿ ಗಾಲಿದ ಒಂದು ಅಕ್ಲೆಯೇ ಗೊತ್ತಿತ್ತು. ಅಂಚಾದ್ ಅವೇನು ಸ್ಪಷ್ಟವಾದ ತೂವೊಂದಿತ್ತೇರು ಓಲು ನಂಕ್ ನೀರಿಡಾಪಿನ ವೇವ್ಸ್ ತೂಪೇರು, ತೆಪ್ಪನ್ ತೂಪೇರು, ಅಂಚನೆ ಗಾಳಿನ ತೂಪೇರು, ಆ ನೀರ್ದ ಕಲರ್ ತೂಪೇರು. ಅವೇನು ತೂದು ಐಕ್ ತಕ್ಕ ಬಲೆ ಸಟ್ಟು ಮಲ್ತೊಂದು ಪೋಪಿನಂಚಿನ ಚಾಕ ಚಕ್ಯತೆ ಎತ್ತೀನಿ ಮೊಗವೀರರಿಗೆ, ಮೀನುಗಾರರಿಗೆ ಸ್ಪೆಷಲಿ. ಒಯ್ಟೆ ಗುರಿ ಉಂಡು, ಒಯ್ತ ಏರಿಕೆ ಉಂಡು, ಮರಿಯಲ್ಲುಡು ಇತ್ತೆಲ್ಲ ಪನ್ಪಿನಿ. ಅವು ತುಯಿಪೆಟ್ಟಿಗೆ ನಂಗೆ ಈಗಲೇ ಗೊತ್ತಾಪುಂಡು ಗುರಿದ ಜಾಗ. ಸ್ಟೂಡೆಂಟ್ ನಕ್ಲಿತ್ತೆ ಮಸ್ತ್ ಪಿದಾಯ್ದ ಅಕ್ಲು ಬರ್ಪೇರು, ಅಕ್ಲು ಯಾಪಲ ಮೀದು ಪೋಪೇರು ಇತ್ತದ್ರ ಟೈಮ್. ಅಂಡ ಆ ಟೈಮ್ ಬರ್ತದೆ ಎಂಕ್ಲ ಅದಗಲ ಆತದ ಜಾಗೆ ಪೋಯಂಡ ಅಕ್ಲ ಅವ್ರು ಸಾವುಗಾಪಿನಂಚಿನ ಚಾನ್ಸಸ್ ಉಪ್ಪುನಂಚಿನ ಜಾಸ್ತಿ ಉಪ್ಪುಂಡು. ದೇಕ್ ಮಾಹಿತಿದ ಕೊರತೆ ಉಪ್ಪುಂಡು. ಓಡೆ ಮುಟ್ಟ ಪನ್ನಾಗ ಆ ಕಡಲಿಗೆ ಪೋದು ಆಯ್ ಪೋದು ಪಿರ ಬನ್ನಿಂಗೆ ಅವು ಆಯ್ ಆಯನ ಬದುಕು ನಿಜಾತ್ ಪಿರ ಬರ್ಪೆ ಪನ್ಪಿನಂಚಿನ ನಿಜಲಾತ್ತು. ಆತಲ ಒಂಜಿ ಅಪಾಯದ, ಆತಲ ಒಂಜಿ ವೀರತ್ವದ ಕೆಲಸ, ಸಾಮಾನ್ಯದ ಕೆಲಸ. ಆತು ಒಂಜಿ ಆ ಜುವೋಗು ಸಂಚಿಕಾರ ಕೊರ್ದು ಆ ಕಡಲ್ದು ಬೆಂದದು ಬರ್ಪಿನಿಂದ ಮನ್ನಾಗ ಅವು ಸಾಮಾನ್ಯದ ಕೆಲಸ. ಆತ ನಂಕ ಆ ಸಿರೆ ತೂನಗನೇ ಆ ಕಣ್ಣು ಕತ್ತಲೆ ಬರ್ಪುಂಡು ಅಂಚಿತ್ತಿನಲ್ಪ. ಶೋಭೇಂದ್ರ ಒಂಜಿ ಪಲಿಕೆ ಬೊಕ್ಕ ಪೈ ನೀರ್ದ ಬಗ್ಗೆ ಒಂಜಿ ಮಾಹಿತಿ ಕೊರ್ಲ. ಮಾಹಿತಿ ಪಲಿಕೆ ಪನ್ಪಿನ ಜಾಗೆ ಮರಿಯಳದ ಟೈಮ್ ಏತೆ ಕಡಲು ವೇವ್ಸು ಇತ್ತಣ ನಾಂಡಲ ಒಂಜೊಂಜಿ ಕೋಡಿಡು ದಾಲ ಆ ಸೆರೆ ಲಕ್ಕುಜಿ ಐಟಂತ ಕಮ್ಮಿ ಲಕ್ಕುಂಡು. ಅವು ಒಂದು ಗಾಡ್ ಗಿಫ್ಟ್ ಅಂತ ಬಂದ್ಪನ ಒಂಜಿ 100 ಜಾಗೆ ಆ ಟೈಮುಡು ಪಲಿಕೆ ಪನ್ಪಿನ ಕಡ್ಡಿಲ ಬರ್ಪುಂಡು. ಆ ಕಡ್ಡಿ ಕಜೌದೇನು ಆ ಮೇಲಿಡು ಬೂರುಂಡು. ಅದಾಗ ಐಟದ ವೇವ್ಸ್ ನಮ್ಮ ಅಲೆ ಬನ್ಪತೆ ಸಮುದ್ರದ ಅವು ಕಡಿಮೆ ಆಪುಂಡು. ಆ ಪ್ಲೇಸ್ ಮೀನುಗಾರಿಕೆ ಮಲ್ಪರೆ ಒಂತೆ ಅವಕಾಶ ದಿಕ್ಕುಂಡು. ಮರಿಯಲ ರಡ್ಡು ತಿಂಗಳದ ಟೈಮುಡು ಒಂಜಿ 10-25 ದಿನದ ಕಸಬು ಆನಂದ ಮಲ್ಲ ಅದಾಗ ಆಪುಂಡು. ಅದಾಗ ತಿಂದ್ರೆಗ್ಲ ದಾಲ ಒಪ್ಪುಜ್ಜಿ, ಖರ್ಚಿಗಳ ಒಪ್ಪುಜ್ಜಿ. ಈ ನಿಜ ಪನ್ಲೆಕ್ಕನೆ ಒಂಜಿ ಇತ್ತ ಪೋಯಿನ ಟೈಮ್ ತೂಂಡ ಒಂಜಿ ಮರಿಯಲ್ ಹೊಡ್ದು ಒಂಜಿ ಮರಿಯಲ ಮುಟ್ಟ ಒಂಜಿ ಎವರೇಜ್ ಒಂಜಿ 40,000 ರೂಪಾಯಿ ತಿಕ್ಕು. ಅಂದೆ ಎವರೇಜ್ 40,000. ಆ 40,000 ಅಯನ ಜೀವನಗೆ ಎಪ್ಪೊಡು, ಇಲ್ಲ ಕೊರೋಡು, ಜೋಕುಲ್ನ ಖರ್ಚು ಕೊರೋಡು, ಜೋಕುಲ್ನ ಇತ್ತದ ಪೀಸ್ ಕೊರೋಡು ಒಂದು ಅಸಾಧ್ಯ. ಐಕಾತ್ರ ಅದು ಎಂಕಲ್ನ ಊರು ದಕ್ಕಲಿತ್ತ ಎಂಕಲ್ನ ಮನಸ್ಸು ಮಲ್ತದು. ಎಂಕೆಲ್ಲ ಮಲ್ತೊಂದುಲ್ಲ ಜೋಕುಲ್ನ ಪೂರಾ ಸ್ಕೂಲ್ದ ದುಂಬುಡು ದಿಂಚಿ ಕೊರೊಂದುಲ್ಲ. ಸ್ವಲ್ಪ ವರ್ಷೋಡು ದಿಂಚಿ ಸ್ವಲ್ಪ ವರ್ಷದ ಯಾಕಂದ್ರೆ ಪೂರಾ ಪುಸ್ತಕದ ಕಾಸು ಇನಿ ಮುಟ್ಟಲ್ಲ ಕೊರೊಂದಿಲ್ಲ. ಇತ್ತೆ ಫುಲ್ಲು ಕೊರ್ಪ ಅಕ್ಲು ಶಾಲೆಡ್ ಕೊರಿಯಡಲ್ಲ ಆ ಅಮೌಂಟ್ ಎಂಕಲ್ ಕೊರ್ಪಿನಂಚಿನ ವ್ಯವಸ್ಥೆ ಮಲ್ದ. 7 ಜೋಕ್ಲೆಗ್ ಪಾಪದ 7 ಜೋಕ್ಲೆಗ್ ಲ್ಯಾಪ್ಟಾಪ್ ಕೊರ್ಪಾಯ ಊರ್ದಲೆ ಕೊಡೆ. I ಕೊಂಚ ಜನಕುಲ್ನ ಸಹಕಾರ ಇಂಚ ಗೆತೊಂದು ಈ ರೀತಿ ವಿದ್ಯಾಭ್ಯಾಸ ಕುಂಠಿತ ಅವರೇ ಬಲ್ಲಿ ಅಕ್ಲು ನೆಟ್ಟಿನ ಹತ್ರ ಉಂತರ ಬಲ್ಲಿ ಅಕಲಿಗೆ ಎವರೇಜ್ ದಾಲಜ್ಜಿ. ಇನಿ ದಾದಾತನೊಂದು ಪನ್ನಾಗ ಮಾತೆರ್ಲ ವಿದ್ಯಾವಂತೆರಾದು ಪರವರು ಪೋದು ಬೇತೆ ಬೇತೆ ವೈಟ್ ಕಾಲರ್ ಜಾಬುಡು ಡಾಕ್ಟರ್ ಇಂಜಿನಿಯರ್ ಬೇತೆ ಬೇತೆ ಆ ಉದ್ಯೋಗ ಮಲ್ತೊಂದು ಪುನೆಟ್ಟಾತ್ರ. ಇನಿ ದುಮ್ಮುದ ಬಂಗ ಇನಿ ಆ ಜನಾಂಗು ಗಿಜ್ಜಿ ದಾಪಂಡ ಅವೇನೇ ನಂಬುದು ಬದುಕುನ ಕುಲ್ಲ ಇನಿ ದಿಂಜ ಕಮ್ಮಿ ಆತೇರು. ಇನ್ನು ಮೀನುಗಾರಿಕೆನೇ ನಂಬುದು ಬದುಕುನ ಕುಲ್ ದಿಂಜ ಕಮ್ಮಿ ಆತೇರು. ಬೊಕ್ಕ ಆ ಶೋಭೇಂದ್ರ ನಂಚಿನ ಕುಲು ಜವನೇರು ಊರುಡು ಉಂತುದು ಅವೇನು ಮಲ್ತೇರುಂದಾಂಡಲ ಅವೇನೊಂಜಿ ಹೊಸ ರೀತಿಡು ಅವೇನೊಂಜಿ ಮಲ್ಲ ಉದ್ಯಮದ ರೀತಿಡು ಮಲ್ತೊಂದು ಪುನೆಟ್ಟಾತ್ರ. ಇನಿ ಆತ್ ಬಕ್ಕೆಟ್ಟಿ ಪನ್ಪಿನಂಚಿನ ಇಜ್ಜಿ, ದುಂಬುದಾತು ಬಂಗ ಪನ್ಪಿನಂಚಿನ ಇಜ್ಜಿ. ಬೊಕ್ಕ ಮೀನು ದುಂಬುದು ದುಂಬು ಬರ್ಪಿನಾತ್ ಮೀನು ಇನಿ ಬರೋದುಂಡಾ ಇಜ್ಜಿ. ಕಡಲ್ಡ್ ಮೀನು ಎಂಚುಂಡು ಇನಿ ಅವು ಅಕೇರಿಗೆ ಒಂಜಿ ಪ್ರಶ್ನೆ. ಇತ್ತೆ ದುಂಬುದುಲೆ ಮೀನುನು ಇಂಚ ಸಿರೆಟ್ ಪಾಡೊಂದಿತ್ತು ಅಂದು ಐದು ಬೊಕ್ಕ ಲೆಕ್ಕ ಮಲ್ಪರೆ ಶುರು. ಇತ್ತೆ ಕಿಲೋ ಲೆಕ್ಕ ಕೆಜಿ ಲೆಕ್ಕ ದುಂಬು ಅಂದಾಜಿಗೆ ಕೊರೊಂತೀರ ಐಟೆ ಗೊತ್ತಾಪುಂಡು ಮೀನು ಕಡಿಮೆ ಆಯ್ತು. ನೆಕ್ ಯಾನ್ ಎಕಡೆ ಪನ್ಲೆಕ್ಕನೆ ಆ ಬುಲ್ ಟ್ರಾಲ್ ಬೊಕ್ಕ ಲೈಟ್ ಫಿಶಿಂಗ್ಲ ಒಂದು ಎಂಚ ಒಂತೆ ಟೈಮ್ ಉಂದುಂಡೆ ಅವೇನು ಅವೇ ರೀತಿ ಕೊನೆಯ ಟೈಮ್ ಒಂಜಿ time bull trawl ಉಂತಯ್ಯಾರು ಒಂಜಿ ನಲೈನ್ ಆಜಿ ತಿಂಗಳು ಮುಟ್ಟ ಇತ್ತಿಜಿ. ಅದಾಗ ಮುಗಲೆ ಓಟದಕಲೆ ಮೀನ್ ಓಟದಕಲೆ ಮೀನ್ ಆ ಒಂಜಿ ವರ್ಷ ಬತ್ತಿನ ಹತ್ರ ಅದು ಆ ರೀತಿ ಆನಂದ ಅಕಲ್ ಅವೇನು ಪಾಲನೆ ಮಲ್ತಿರಡ ಅಕಲ್ನ ಸಿಸ್ಟಮ್ಸ್ ಪಾಲನೆ ಮಲ್ತಿರಂದ ಬರಿ ತಕಲ್ ಬದುಕುವೇರು. ಏಕತ್ರ ಬನ್ನಿ ವರ್ಷೋಡು ಒಂಜಿ 40,000 50,000 ತಿಕ್ಕಣಿಂದಾಣ ದಾದ ಬಾಂಬೆ ಇತ್ತೇನೆ ಎಲ್ಲೆಲ್ಲಿ ಜೋಕ್ಲುತ್ತೆ ಫ್ಯಾಮಿಲಿ ದಕ್ಲು ಎಲ್ಲೆಲ್ಲಿ ಎಲ್ಲಿ ಮಲ್ತದೆ ಬಕ್ಕೊಂಜಿ ಪಟ್ಟದ ಬಗ್ಗೆ ಯಾಕಡೆ ಪನೋಡುತ್ತನೆ ಇಂಕ್ ಪಟ್ನೋಡ್ದು ಇತ್ತಿನಕ್ಲು ದುಂಬುದಕ್ಲು ಪೂರ ಎಂಕಲ್ನ ಕರಾವಳಿ ಇತ್ತ ಇತ್ತಿನ ಜಾಗೆಡ್ ಇತ್ತಿಜೇರು ಒಂಜಿ 200 180 ವರ್ಷೋಡ್ದು ಬಕ್ಕ ಮೂಲ ಅಕ್ಲು ಮೀನುಗಾರಿಕೆ ಬತ್ತದು ಐಟ ಚಪ್ಪರ ಕಟ್ಟದು ಐಟ ಅಕ್ಲು ಬುತ್ತಿದ ಗಂಟಿನ ಕಟ್ಟೊಂದಿತ್ತೇರು ಕಟ್ಟದ ಅಕ್ಲು ಬಲ್ತಿರ್ದು ಐಟ ಪಕ್ಕ ಪತ್ತೊಂಬತ್ತು ಒಣಸ್ ಮಲ್ಪು ಅಂದ್ ಅಂದ್. ಐಟ ಪಕ್ಕ ಐಟ ತಾರೆದ ಇದಿಯೇರು ಐಟ ಒಂಜಿ ಕೆರೆ ಮಲ್ತೇರು ತಾರೆ ಐಟ ಪಕ್ಕ ಶಿಫ್ಟ್ ಆಯಿನಕ್ಲು ಅಂದ್ ಅಂದ್. ಕಡ್ಲ ಬರಿಕ್ ಹೆಚ್ಚಿಗೆ ಬತ್ತಿನ ಅದು ಮುಡ ಹಿಡ್ದು ಹೆಚ್ಚಿನಕುಲು ಕಡ್ಲೆ ಬರಿಕ್ ಬತ್ತದ ಕಡ್ಲೆಗ್ ಬರಿಕ್. ಮೀನುಗಾರಿಕೆದ ಓ ಮೀನ ಬೋಂಟೆ ಅನ್ಪ ಅವೇನು ವೃತ್ತಿ ಅದಕ್ಕೆ ತೊಂಡೆ ಪ್ರತಿ ಅದಕ್ಕೆ ತೊಂದ್ರೆ. ಹಾ. ಅವು ಕಸುಬಾಂಡ್ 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 ಸರಿ. ಕಸುಬಾಂಡ್ ಐದು ಬಕ್ಕ ಇತ್ತ ಮೀನುಗ ಐಸ್ ಬತ್ತಂದು ಅಂದ್. ಐಸ್ ಬತ್ತಿನ ಬಕ್ಕ ಇತ್ತ ಪ್ರಿಸರ್ವೇಟರ್ಸ್ ಬತ್ತಂಡು ಒಡೆ ಮುಟ್ಟ ಬಂದಾಗ ಫಾರ್ಮಲಿನ್ ಸ್ಪ್ರೇ ಮಲ್ಪೇರು ಎಂಕ್ ಆ ಮೀನು ಏತೋ ದಿನ ಮುಟ್ಟ ದಾಲ ಆಪುಜಿ ಟೆಕ್ನಾಲಜಿ ಒಂದು ಎಲ್ಲೆ ವೈಟೆ ಮೀನುಂಡು ಆ ಏರಿಯೋಡು ಮೀನುಂಡು ಹಾ. ಅವೇನು ಇನ್ಫಾರ್ಮೇಶನ್ ಕೊರ್ಪಿನಂಚಿನ ಟೆಕ್ನಾಲಜಿ ಇತ್ತೆ ಬತ್ತುಂಡು ಅಂದ್ ಅಂದ್ ಅಂದ್. ಒಂದು ಬಾರಿ ಫಾಸ್ಟ್ ಅಂಡ್ ಅಂದ್. ನೆಟ್ಟು ಒಂಜಿ ಪನೋಡ ಆಪುಂಡು ಸೆಂಟ್ರಲ್ ಗವರ್ಮೆಂಟ್ ದ ಹಾ. ಪ್ರಧಾನಿ ಪ್ರಧಾನ ಮಂತ್ರಿನ ಮತ್ಸ್ಯ ಸಂಪದ ಯೋಜನೆ ಹಾ. ಬಾರಿ ಒಂಜಿ ಸಪೋರ್ಟ್ ಮಲ್ತಿರ್ ಪನ್ನಗ ಒಂಜಿ unit the cost ಹಾ. ಲೇಡೀಸ್ ನಕ್ಲ ಅವೇನು ಮಲ್ಪೇರ್ ಅಂದ್ರ ಅಜ್ಬ ಪರ್ಸೆಂಟ್ ಆಕಲೆ ಜೆಂಟ್ಸ್ ನಕ್ಲ ಬರ್ಪೇರ್ ಅಂದ್ರ 40% ಸಬ್ಸಿಡಿ ತಿಕ್ಕುನಂಚಿನ ಯೋಜನೆ ಬರ್ತದೆ. ಯೋಜನೆ ಬೋರ್ಡು ದೇಪಣ್ಣಗ ಏರ ಮೀನು ಬತ್ತದ ಕಷ್ಟ ಬೇರೆ ಮಲ್ಪುನ ಏರ ಅವೇ ಅವೇ ರೀತಿ ಆವೊಂದುಂಡು ಬಂಡವಾಳ ಶಾಹಿ ನಕಲ್ ಆಂದ್. ಐಟಿರ್ದು ಐತ ಪ್ರಯೋಜನಕ್ಕೆ ಎತ್ತೊಂದುಲ್ಲೇರು ಆಂದ್, ಆಂದ್. ಮೀನುಗಾರರಿಗೆ ಆ ಪಾಡ್ನಕ್ಕೆ ಇನ್ವೆಸ್ಟ್ ಮಲ್ಪರೆ ಪೋಡಿಯೊಂದುಲ್ಲೇರು ಆಂದ್. ಇಂಚಿನ ಪರಿಸ್ಥಿತಿ ಮೀನುಗಾರರಿಲ್ಲ. ನಿಜವಾದ ಐಟ್ ಏರ್ ಬೆನ್ಪೆ ಆಯಗ್ ಪ್ರಯೋಜನ ದಿಕ್ಕುನಂಚಿನ ವ್ಯವಸ್ಥೆಯನ್ನು ಸರ್ಕಾರ ಮಲ್ಪೋಡು. ಸರ್ಕಾರ ಎಂಕ್, ಡಾಕ್ಟ್ರೆ ಒಂಜಿ ನೆನೆಪಾಪಿಂದ ಅದಕ್ಕೆಂಡ ಕುವೈಟ್ಗೆ ಪೋಯಿನೆ ಅನ್ನೊಂಜಿ ಮಲ್ಲ ಮೀನು ಮಾರ್ಕೆಟ್ಗೆ ಪೋದು ತೂನಾಗ ಆ ಮೀನು ಮಾರ್ಕೆಟ್ದ ಪರಿಸ್ಥಿತಿ ಎಂಚಿನ ಉಂಡು ನಮ್ಮ ಊರುಡು ಅಂಚಿನ ಮಾರ್ಕೆಟ್ ತಿಕ್ಕಂದು ಅಂಚಿನ ಮೀನುಲ್ಲ ತಿಕ್ಕಂದು ಐಟ್ ದಾಲಜ್ಜಿ ಡಾಕ್ಟರ್ ಆತತ್ ಮಲ್ಲ ಮಲ್ಲ ಆ ಮೀನ್ಲೇನು ಉಂದೆಟ್ ಮಿಷಿನ್ ಕಟ್ ಮಲ್ತೊಂದುಲ್ಲೇರು ಉಂಡು. ಎಂಚಿನ ಒಂದು ನಮ್ಮ ಊರುಡು ಅಂಚಿ ಉಲ್ಲೇರು. ಆ ಅಂಚಾದ ಅಲ್ಪದ ಕಡಲದ ಸ್ಥಿತಿಯೇ ಬೇತೆ ಉಲ್ಪದ ಕಡಲದ ಏನನ್ನೇ ಕೈ ಮಲ್ಪ ಅಂಚ ಬಾರಿ ಪೊರ್ಲುದ ಒಂಜಿ ಪಟ್ಟಾಗ ಇದಿ ಆ ಡಾಕ್ಟರ್ ಕೊರಿನಂಚಿನ ವಿಷಯ ಆ ಶೋಭೇಂದ್ರರು ಬತ್ತದ ಎಡ್ಡೆ ರೀತಿದ ಅನುಭವಲೇನು ಕೊರಿಯರು ಆ ಅಂಬೆ ಪಾಡು ಪೈನೀರ್ದ ಬಗ್ಗೆ ಇದು. ಪೈನೀರ್ ಪಡಿ. ಪೈನೀರ್ದ ಬನ್ನೊಡುತ್ತುಂಡು ಆ, ಈ ಪೈನೀರ್ ಆ, ನಮ್ಮ ಕಣ್ರೋಡ್ ಐಟು ನೆಟ್ಟು ಪೂರ ಪಾಡ್ನಂಚಿನ ಕೆಮಿಕಲ್ ಆದುಪ್ಪು ಆ, ತುದೆಟ್ ಆಕ್ಚುಲಿ ಬರ್ಪಿ ನಾವು ತುದೆತ ನೀರು ಹಿಡ್ದು ಬತ್ತದು ಕಡಲ್ಡ್ ಬರ್ಪಿನಿ ಅಂದ್ ಅದಾಗ ಮೀನಿಗೆ ಐತ ಅಮಲ ಆಪುಂಡು ಅವು ನಮ್ಮ ತುದೆ ಬರಿಟ ಪೂರ ಮಿತ್ತು ಬೂರುಂಡು ಅಂದ್ ಅಂದ್ ಅವೇ ಕಡಲು ಸೇರುಂಡು ಅಂದ್ ಅಂದ್ ಒಂದು ಪೈನೀರ್ ಐತ ವಿಷವಾಯಿನ ನೀರಿಡು ಸೇರಿನಂಚಿನ ಉಂದು ಅಂದ್ ಅಂದ್. ಅವು ಬತ್ತಿನೇಟ ಹತ್ರ ಪೈನೀರ ಕಡಲ್ ಅಲ್ವೇದ ಬಾಕಿಲಿ ಜಾಸ್ತಿ ಅವು ಸ್ಪ್ರೆಡ್ ಅಂದ್ ಆಪುಂಡು ಅಂದ್. ಸ್ಪ್ರೆಡ್ ಆನಾಗ ಮೀನು ತಿಕ್ಕೊಂಡದ ಆ ಪೈನೀರಿಗೆ ಸಂಬಂಧ ಇತ್ತಿಲ್ಲ ಮೀನು ಒಂಜಿ ನೀರ್ದ ಆಮ್ಲಜನಕ ಆಕ್ಸಿಜನ್ ಲೆವೆಲ್ ಕಮ್ಮಿ ಆಪುಂಡು ಕಮ್ಮಿ ಆಪುಂಡು ಆಕ್ಸಿಜನ್ ಅದಗ ಮೀನುಲು ಮತಿ ತತ್ತದು ಆ ಸಿರೆ ತಪ್ ಮುಂದೆಟ್ಟು ಪಿದಾಯಿ ಪಿದಾಯಿ ಊರ್ವ ಅಕೇರಿಗೊಂಜಿ ಪಾತೆರ ದಾದ ಪನೊಲಿ ಇಂದು ಪನ್ನಾಗ ಕಡಲ್ದ ಉಡಲ್ ನೀನಿ ಹಾಳು ಮಲ್ದೇರು ಕಡಲ್ದ ಉಡಲ್ ಇನಿ ಹಾಳಾವೊಂದುಂಡು ಮಲಮಲ್ಲ ಕಂಪೆನಿಲ್ನ ನೀರು ಇನಿತ್ತ ನಮ್ಮ ರಾಜಕೀಯದ ಸ್ಥಿತಿಟ್ಟು ಮಲಮಲ್ಲ ಕಂಪೆನಿನ ನೀರು ಕಡಲ್ಗೆ ಬಿಡ್ದು ಮಲಮಲ್ಲ ಆಸ್ಪತ್ರೆಲ್ಲ ನೀರು ಕಡಲ್ಗೆ ಬಿಡ್ದು ನೀರು ವಿಷ ಆತನು ತುದೆಟ್ಟು ಮೀನು ಬತ್ತುನಂಚಿನ ವ್ಯವಸ್ಥೆ ಹಾಳಾತನು ಆ ತುದೆನೇ ವಿಷ ಆದ ತುದೆತ್ತ ನೀರು ಕಡಲು ಪೋಯಿ ಸಾತುಗ ಅಲ್ಪ ಪೈ ನೀರಾದ ಕಡಲ್ದ ಮೀನ್ಲ ಆ ವಿಷ ಆಪಿನಂಚಿನ ಸ್ಥಿತಿ ಇನಿ ಬೈದುಂಡು ಉನೆತ್ತ ವಿಷಯಡು ಆ ನಮ್ಮ ಜಾಗೃತೆ ಆವಡು ಆ ನನದ ಜನಾಂಗೋಗು ಆ ಕಡಲ್ದ ಮೀನು ಪಂಡ ಅವು ಅಮೃತ ಆದಿತ್ತಿನಂಚಿನ ಮೀನು ನಾನು ಅವು ವಿಷ ಅವರೆ ಬಲ್ಲಿ ಅಪ್ಪೆನ ಮೀನ ಪೇರು ಆ ಪೆತ್ತದ ಕೆರ್ನೆಲ್ದ ಪೇರು ಅಂಚನೆ ಕಡಲ್ದ ಮೀನುದ ಆ ಸತ್ವ ಹಾಳಾಣಂಡ ಇಡೀ ಮನುಷ್ಯ ಬದುಕು ಹಾಳಾವು ಪನ್ಪಿನ ಪಾತ್ರೆಯನ್ನು ಪಣ್ಣೊಂದು ಮಾತೆರೆಗಿಲ್ಲ ಆ ಸೊಲ್ಮೆ ಸಂದಾವೊಂದು ಇಂಥ ಪಟ್ಟಾಂಗ ಹೊಡೆದಾಗಪ್ಪ. Oh, oh, oh.